ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ತುಳುನಾಡ ಅಡುಗೆ ಚಾನಲ್ಗೆ ನಿಕ್ಲೆ ಮಾತ ಸ್ವಾಗತ ಸುಸ್ವಾಗತ. ಎಂಚಲ್ಲರ ಮಾತ ಸೌಖ್ಯತೆ. ಇನ್ನು ಎಂಕಲ ಚಾನಲ್ ಒಂದು ಸ್ಪೆಷಲ್ ರೆಸಿಪಿ ಮಾಡ್ತಂದಿಲ್ಲ. ಅವು ದಾದಂತ ಬಂದಾಗ ಬಟಾಟೆ ಬಟಾಣಿದ ಕಜಿಪು ಅವಕ್ಕೆ ಎಂಜಿನ ಪದ ಪಾಡೋಡು ದಾದಂದು ಎಂಕಲ್ ಪನ್ಪೆತ್ತೆ ಬಟಾಟೆ ಟೊಮೆಟೊ ಪುರ ಗೆತ್ತೊಂದು ನಾವು ಎತ್ತದ ಪ್ರಮಾಣ ಗೆತ್ತೊಂದು ಮೂಲ ಪನ್ಪೆ ತುಲೆ ಮೂಲು 1/4 kg ಬಟಾಣಿ ಉಂಡು ಉನೇನು ಬೊದ್ಲಾರೆ ಪಾಡ್ದಿದ್ದು ಲಾಯ್ ಬೊದ್ಲು ದಾಯಿ ಬೊಕ್ಕ ಅವೇನು ಬೇಯ್ಪವರೆಂಡು ಅಂಚನೆ ಮೂಲು ಮೂಜಿ ಬಟಾಟೆಲ ಒಂಜಿ ಕ್ಯಾರೆಟ್ಲ ಕಟ್ ಮಾಡ್ತದ ನೀರಿಡು ಪಾಡ್ದಿತ್ತ ಬೊಕ್ಕ ಮೂಲು ಒಂಜಿ ಟೊಮೆಟೊ ಅರ್ಧ ಗಡ್ಡಿ ತಾರ ಇಲ್ಲ ಒಂಜಿ 4 ಸಲ ಬೆಳ್ಳುಳ್ಳಿ ಬೊಕ್ಕ ಒಂತೆ ಮಂಜೊಲ್ದ ಪೊಡಿ ಅಂಚನೆ ಗೆತ್ತೊಂಗ ಒಂಜಿ 10 ಗಟ್ಟದ ಮುಂಚಿ ಅಂಚನೆ ಮೂಲ ಅರ್ಧ ಚಮಚ ಜೀರಿಗೆ ಗೆತ್ತೊಂದ ಅರ್ಧ ಚಮಚ ಬಲಂತಾರಿ ಬೊಕ್ಕ ಒಂಜಿ ಚಮಚ ಉರ್ದು 1/2 ಚಮಚ ಕೊತ್ತಂಬರಿ ಬೊಕ್ಕ ಒಂಜಿ ಚಮಚ ಕಡಲೆಬೇಳೆ ಬೊಕ್ಕ ಒಂಜಿ ಕಿನ್ಯ ಚಕ್ಕೆ ಬೊಕ್ಕ ಒಂಜಿ ರೆಡ್ ಲವಂಗ. ಫಸ್ಟ್ ಬಟಾಣಿ ನಮ್ಮ ಮೂಲ ಬೇಯರ್ದಿಕ್ಕ ನೀರು ಪಾಡ್ದು ಒಂಜಿ ಕುಕ್ಕರ್ಗೆ ತಂದು ಈಗ ಬಟಾಣಿ ಪುರ ಪಾಡ್ದು ಅವೇನು ಬೇಯ್ಯಾಕಾಗ ಮೂಲ ಬಟಾಣಿ ನಿಂಗೆ ಕುಕ್ಕರ್ ಹಿಡ್ದಿದ್ದ ನೆಕ್ಕೊಂಜಿ ಒಂಜಿ ಲೋಟೆ ಒಂಜಿ ಲೋಟದ ನೀರು ಪಾಡ್ದು ನಾನು ತೂ ಮಲ್ತ ಏನು ಬೇಯ್ಪಾಗಲ್ಲ ಆಯ್ತು ಮಲ್ತದು ಬಟಾಣಿ ಒಂಜಿ 4 ವಿಶಿಲ್ ಬೋಡಾಕು ಬೇಯ್ಯಾರೆ ಪಕ್ಕ ಬೇಯ್ಪುಜವು. ಎಸ್ ಫ್ರೆಂಡ್ಸ್, ಮೂಲು ಬಟಾಣಿ ಲಾಯ್ಕ ಬೀದ್ರೆ ಲಾಯ್ಕ ಕೈಟ್ ಒತ್ತುನಾಗ ಪುಡಿ ಅವಡವು ಈಟೆ ಇಂಗ್ರೀಡಿಯೆಂಟ್ಸ್ ಫ್ರೆಂಡ್. ನೆಕ್ ದಾಲ ಎಕ್ಸ್ಟ್ರಾ ಪಾಡ್ರಿಜ್ಜಿ ಫಸ್ಟ್ ಕೊಂಚ ಬಾಣಲೆಗೆ ತಂದು ನಮ್ಮ ಮುಂಚಿನ ಪೊತ್ಪುಗ ಲಾಯ್ಕ್ ಬಂತದ್ದು ಚೂರು ಎಣ್ಣೆ ಪಾಡ್ದು ಜಾಸ್ತಿ ಕಪ್ಪ ಪುಡಿ ಒಂಚೂರು ಎಸ್ ಮೂಲು ಕಾಯಿ ಒಂದು ಬತ್ತನ್ನು ಮುಂಚಿ ನಮ್ಮ ಬಾಕಿದ ಇಂಗ್ರೀಡಿಯೆಂಟ್ಸ್ನೇ ಆ್ಯಡ್ ಮಾಡ್ಪುಗ ನಮ್ಮ ಈ ಕಡೆ ಪೂರ ಗೆದೊಂದಿನೇನು ಒಂಚೂರು ಎಣ್ಣೆ ಪಾಡ್ದು ಫ್ರೈ ಮಾಡ್ಪುಗ ಉನ್ನೆಲ್ಲ ಆಯ್ತು ಬಂದು ಫ್ರೈ ಮಾಡ್ಪುಗ ನೆಕ್ ದೇವ್ರ ಸೊಪ್ಪು ಪಾಡ್ದು ಓಕೆ ಒಂದು ಪೂರ ಫ್ರೈ ಆಂಡ್ ನಾನು ಐಕೆಗೆ ಮತ್ತು ತಾರಾಯಿ ಆ್ಯಡ್ ಮಾಡ್ಪುಗ ತಾರಾಯಿನ ಶೋಕ್ ಮಾಡಿ ಕೊತ್ತುಗ ತಾರಾಯಿ ಬೊಕ್ಕ ಬೆಳ್ಳುಳ್ಳಿ ಪೂರ ಒಟ್ಟುಗ ಅವೇನು ಪಾಟ್ ಕೊಡ್ತುಗ ನಮ್ಮ ಫ್ರೈ ಆತ್ನ ತೆತ್ತ ಐದು ಕೊಂಚ ಮಿಕ್ಸರ್ ಜಾರ್ಗೆ ತಂದು ಐಕೆ ಮುಂಚಿ ಬೊಕ್ಕ ಉನ್ನೇನು ಪೂರ ಪೊತ್ತದ ಪಾಡಿಯ ನಾನು ಒಂಜಿ ಚೂರು ನೀರು ಪಾಡ್ದೆ ಐಕೆ ನಾನು ಉನ್ನೇನು ನಮ್ಮ ಕಡೆ ಬಿಡು ಶೋಕ್ ಮಾಡ್ತದೆ ಅಲ್ಲ ಈ ನಮ್ಮನಿ ಕಡೆ ಎದ್ದಿತ್ತು ಮಸಾಲೆ ಶೋಕ್ ಮತ್ತು ಗ್ರೈಂಡ್ ಆವಡು ನಾನು ಐಕೆ ಬಟಾಟೆ ಪಾಡ್ಗ ನಮ್ಮ ಬಟಾಟೆ ಬೊಕ್ಕ ಕ್ಯಾರೆಟ್ ಕಟ್ ಮಾಡಿ ತಿನ್ನ ಉಂಡದೆ ಅವೇನ ಈಗ ಆ್ಯಡ್ ಮಾಡ್ಬೇಕ ಅಂಚನೆ ಒಂಜಿ ಚೂರು ಉಪ್ಪು ಪಾಡ್ಗ ಎಸ್ ಬಟಾಣಿ ಅಂಚನೆ ಟೊಮೆಟೊ ಪೂರ ಒಟ್ಟುಗು ಮೂಲು ಲಾಯ್ಕ್ ಬೇಯೊಂದುಂಡು ಬೇಯ್ಯಾಡು ಬೇಯ್ತಾಯ್ಬೇಕು ಈಗ ನಮ್ಮ ಕಡೆ ಇತ್ತು ನಾರೆ ಪಾಡ್ಗ. ಎಸ್ ಫ್ರೆಂಡ್ಸ್, ಮೂಲು ಬೇಯ್ದಿಲೆ ಲಾಯ್ಕ್ ನನಗೆ ಅರೆಪ್ಪನ ಪಾಡ್ಗ ನಮ್ಮ ಕಡೆದಿತ್ತಿನ ಲಾಯ್ಕ್ ಮತ್ತು ಮಿಕ್ಸ್ ಮಾಡ್ಬೋದು ನಾನು ಉಪ್ಪು ಪೂರ ಕಮ್ಮಿತ್ತನ ಪಾಡ್ಲೆ ಅವೇ ಒಂಜಿ ಜಾರ್ಗೊಂಚೂರು ನೀರು ಮಿಕ್ಸ್ ಮಾಡ್ತದೆ ಅದಕ್ಕೆ ಮೈಪ್ಲೆ ಜಾಸ್ತಿ ತೆಲುಪಾಂಡ ಲೇಟ್ ಆಯ್ಪಜಿ ಮತ್ತೆ ಗಸಿ ಗಸಿ ಇಪ್ಪಾಡು ಬಟಾಟೆ ಬಟಾಣಿ ಗಶಿನ ಪೇರು ಸಾರು ಬಂದ್ಪಜೇರೆ ನೆಕ್ಕೊಂಚೂರು ಉಪ್ಪು ಮಿನಿತ್ತುಲಿ ಉಪ್ಪು ಚಪ್ಪೆತ್ತಿನ ಪಾಡ್ಲೆ ಬೊಕ್ಕ ಹೊರ ಬೇಯ್ಯಾಡು ಬೇಯ್ತು ಬೊಕ್ಕ ಕಜಿಪುರ ರೆಡಿ ನಮ್ಮನ್ನ ಅದಕ್ಕೊಂಚೂರು ಒಗ್ಗರಣೆ ಕೊರ್ರೆಂಡು ಓಕೆ ನನ್ನ ಬೇಯ್ಯಾಡು ಬಾಯಿ ಮುಚ್ಚಳದಿಕ್ಕ. ಹಾಯ್ ಫ್ರೆಂಡ್ಸ್, ಮೊಲ್ಲು ಕೊದ್ದಿಂಡೆ ಲಾಯ್ಕ್ ತುಲೇನಿಕುಲು ತೊಗೊಂದುಲ್ಲರ್ತೆ ನನ್ನ ಕೊಂಚ ಒಗ್ಗರಣೆ ಕೊರ್ಕ ಮೂಲೊಂಜಿ ಬಾಣಲೆಗೆ ತಂದು ಅದಕ್ಕೆ ಒಂಚೂರು ಎಣ್ಣೆ ಪಾಡ್ದು ಸಾಸಿವೆ ಪಾಡ್ದು ಅದಕ್ಕೆ ಒಂಚೂರು ಉರ್ದು ಪಾಡ್ದು ಮುಲ್ಲ ಆಯ್ಕೆ ಬೇಯೊಂದುಂಡವು ಐದು ಬೊಕ್ಕ ನನ್ನ ಐತೆ ಅದಕ್ಕೆ ಬೆಳ್ಳುಳ್ಳಿ ಪಾಡ್ಗ ಐನಾತು ದೂರ ಪುಲೇರು ಅಟ್ಟುಂಡವು ಮತ್ತು ಬೆಳ್ಳುಳ್ಳಿ ಪಾಡ್ಗ ಆಮೇಲೆ ಬೆಳ್ಳುಳ್ಳಿ ಒಂಚೂರು ಕೆಂಪ ಒಂದು ಬನ್ನಾಗ ನಾನು ಈಗ ಬೇವ್ರ ಸೊಪ್ಪು ಪಾಡ್ಗ ಜಾಸ್ತಿ ಕೈ ಪವರೆ ಪೋಡ್ಚಿ ಕೂಡಲೇ ಕರಿ ಹಾಕೊಂಡವು ಬೇವ್ರ ಸೊಪ್ಪು ಒಂಚೂರು ಕಾಯಿ ಕೂಡಲೇ ಚೂರು ಮಿಕ್ಸ್ ಮಾಡ್ಬಲೆ ಮಿಕ್ಸ್ ಮಲ್ತಿ ಬಕ್ಕ ಗ್ಯಾಸ್ ಮೂಲಕ ಆಯ್ತು ನಾನು ಒಂಜಿ ಕೈ ಬಾಯಿ ಮುಂಚಳ ಪತ್ತೋನಿ ರಪ್ಪ ನಾನು ಐಕ್ ಪಾಡ್ದು ಬಾಯಿ ಮುಂಚಳ ಕೂಡಲೇ ದೀವೋಡು ದಯಪಂಡ ಆಯ್ತು ಸ್ಮೆಲ್ ಪೋರೆ ಬಲ್ಲಿ ಬಿದ್ದಾಯಿ
ಒಂಜಿ 2-3 ನಿಮಿಷ ಈಗ ಸೆಕೆಂಡ್ ಆಗಿ ಕೂಡಲೇ ನಾವು ಅವೆಂದು ಎತ್ತದು ಪಕ್ಕ ಐಟಿತ್ನ ಅರೆಪ್ಪನು ನೆಕ್ಕೊಂಚೂರು ಪಾಡ್ದು ಮಿಕ್ಸ್ ಮಾಡ್ಕೊಂಡು ನಾನು ಚೂರು ಮಿಕ್ಸ್ ಮಲ್ಪಲೆ ಇದಕ್ಕೆ ಒಂಚೂರು ಅರೆಪ್ಪನ ಈಗ ಪಾಡಿಂದ ಮಿಕ್ಸ್ ಮಾಡ್ತು ಪಾಡಲೆ ಅದೊಂದು ಭಾರಿ ಟೇಸ್ಟ್ ಆಗ್ಬಿಡು ಒಗ್ಗರಣೆ ಪಾಡ್ದು ಬಟಾಣಿ ಕಜಿಪ್ಪು ಇನ್ನಿತ ಅಟ್ಟಿಲಿ ವರ್ಷ ಕಾಂಡು ನಾನು ಉನಸ್ ಮಲ್ಪನ ಬಾಕಿ ಬಾಯ ಮುಚ್ಚಳೆ ಪಾಡಲೆ ನಿಕಲ್ನ ಫ್ರೆಂಡ್ಸ್ ನಾಲ್ಕು ಲೇಪುರ ಲೆಪ್ಪಲೆ ಒನಸ್ಸಿಗೆ ರೆಡಿ ಮಲ್ಪಲೆ ಹೇ ಬಟಾಣಿ ಕಜಿಪ್ಪು ವೆಚ್ಚ ಕಜಿಪ್ಪು ಭಾರಿ ಶೋಕ ಆಪುಂಡು ಗಂಜಿಗೆ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಆತನದ ಇದು ನಿಗುಲ್ಲ ಮಲ್ಪಲೆ ಅಂಚನೆ ಎಂಕಲ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನಿಕ್ಲೆಗೆ ಎಂಚಿನ ತೋಜೋಣ ಮಲ್ಪಲೆ ಅಂಚನೆ ತಿರ್ತುನಿ ಬೆಲ್ ಐಕನ್ನು ಪ್ರೆಸ್ ಮಲ್ಪಲೆ ಥ್ಯಾಂಕ್ ಯು ವೆರಿ ಮಚ್.